Okay. Hello guys, welcome back to my YouTube channel. Tahu kerajinan. अरे मैं आल बारा दे पतले लाइट मत ना अड्डा पर बल्ली आगे चुरी डाला तू लगे इंचन बकौन तो नावे ना जो मिक्स मार इंचुरो चूरा लेकिन रिया दो पतले इंच प्रमाण पुनः पतले इतु ओदी कई तले जूम कर ले हां इंच अंत Berapa kerja? Mana harus? ಎಂಕೆತ್ ಗೊತ್ತಾ Cilarinda. ಸತ್ಯ ಗೊತ್ತೇನಾ ಎಂಕೆತ್ ಅಮ್ಮ ಅಮ್ಮ ನಾಡಂದಿಲ್ಲ ये तो मैं Dada. चिल्लारी Undu cilar. Ya tuh mina. Kadai mana? Mande kau nyibar sih. पर दे सो माची सिर पत्ता दो सिलेंडर दो मल्ले जोरदार तो हां मल्ला गिफ्ट मिग्गे तिल के मोने वाह क्या बा हरी बाड़ी ఎడమంటూ ఒక अगुल कांदी ना तू का साइड करू तू का दे Pata nih. एक बरती मैं Pata na. बरती मैं पता नहीं बस को आप पता नहीं Pata. या वो कट्टा Pata. है तो मैं काट दो कागज नहीं तो गया ना काट तो चूर इंच वाला दीपक ₹2 काटे ते मोजी काटे Sama lah. या तू का काय करू आणि लक या Sama aja mama. एंटी निक यानी को Aha. ताबजी लक बोल दी तूने ना मैं तीन नंबर ची Yang macam. अब वो पिया ना मेरा आके बोली दो Atau undu. Undu lah kan. वो काय केलं वा उन काय कर दे रहा जागर जाल बो येत करता दे देग निका रेड देग Ada. ಹೊಟ್ಟೆಗೆ ಪನಿ ದಾಲ ರಾಜ್ಕಿದ ಬಗ್ಗೆ ನಿಗಲ ಮೆಗ್ಗೆನ ಎಂಚಾಯ್ತು ದುಂಬು ಎಕ್ಸ್ಪೀರಿಯನ್ಸ್ ಮಾತಾ अबे आपण तुझे दे. मुझे मतलब लिख पड़ता ಮೆಗ್ಗೆನ ನಿಗಲ ಮೆಗ್ಗೆನಕೇನಿ ಅನ್ನ ಮೆಗ್ಗೆನಕೇಂಟನಾ इन्हें मैं गया नहीं लिखना गा बेग लग राखी काटते ಬೇಗ ಬಂಡ बेग पन्ना गा उनजी ले ला रे Bisa kan ni bega kontak. बकाऊ पसत पुरांगी आहे कना अंतीरे अरे मम्मी पार्द कुदोंदु फुल्ಲು ದೈ ಬಕ್ಕ ಯಾನ ರಾಖಿ ಕಟ್ಟಂತ ಆರತಿ ಪುರ ಮಾಡ್ತದು ಆಯ್ದಾದ ಕುರು ಅಂತ ಕಿನ ದೊಡ್ಡ ಏನಕ್ಕೆ ಒಂದ್ಸಲ ನೆನಪಿಜ್ ಬಂದ್ರು आणि ಎಂಕ ₹100 ತಿಕ್ಕನಿ
ಒಂದಿಕಾಲೆ ಎನ್ನ ಲೆಕ್ಕೊಂಡು ಯಾ ಅಂದೆ ತುರ್ಗೆತೋನಿ ಯಾರು ತುರಾಗೆ ಊರಗೆತ್ತೇನಂದಿಲ್ಲ ಉಂಬೆ ಬಾಬು ಲೆಕ್ಕ ಅಂದಿಲ್ಲ ದೊಡ್ಡ ಅಲ್ಲ ಕೂಡ ಒಂದು ಮತ್ತೆ 100 ರೂಪಾಯಿ ಅಂದು ಒನ ಸಾಯಿ ಬೊಕ್ಕಲೆ ಪದ ಬಲ ಮಲ್ಲ ಬಂದ ಮಲ್ಪುನ ಹೆಂಗ್ ನಂಗೆ ಗೊತ್ತಿತ್ತು ಜ್ಞಾಪಕ ಇದ್ರು ಕೂಡ ಅವಿತೆ ಹಾಕೊಂಡು రెడ్డి బొక్క తూకపోడు అంటే దే దర్పన దర్దిన ఉండత ಒಂದು ಲಕ್ಕ ದಿನ ಉಂಡಾತ ಕಸ್ಪು ತಾರ ಪಾಯಸಗೆ ಯಾವ ಜಾನು ಒಂಜಿ ಹಿಡಿಬೋದು ಅಂದ್ರೆ ಅಡ್ಡೆ ಕಾವಡತ್ತ ಅರಿವು ಇಟ್ಟು ತಿಪ್ಪಿನಿ ಕರ್ಕೂರ್ಲಿ ಅಳೆ ಅರ್ಪುಗವೇನ ಇದೆರಡು ಮುಕುಲೇಕಂತ ನಾನು ಬಕೇನು ఏది అర్ధయ్యావా ఉంది ನಾನೇ ತೀವಡಕ ಏನು ಪುರತೆ ನಾನೇ ತೀವಡಕ ಶಿಶು ಊಟ ತಿಕ್ಕನ ಊಟ ತಿಕ್ಕದಲ್ಲ ಐಗ ಅರಿವು ಹೋಗ್ಬಾರ್ದು ಪಾಯಸ ಅವು ಉಂದಾರಿ ಪಡಿಗೆ ಹಿಂದಿತ್ತು ವಾಡು ಪಾಡು ಈತೇವಾ ಆದಿ ನೀತು ಪಾಡಿಯಾ ಮಸ್ತ್ ಪಾಡ ಆದಿ ಪಾಡಿದ ಅರ್ಧ ಅರ್ಧ ಪಾಡ ಡಬ್ಬದ ಐಕೆ ಪಾ ಅಂಚು ಅರಿ ಒಂದಿತ್ತು ಬರ ಒಂದೇ 5 ಡಬ್ಬಲ್ ಪಡ್ಲೆ ಒಂದು 10 ಪಾಡು 10 ಪಂಚಾಯತ್ ಪಾಡು 10 ಸಂಚಾರ ಕಾಟ್ ಲಕ್ಷಣ ಒಂದು ಆರಿ ಪಿದರ್ ತೆಕ್ಕುನ ಮೂರ ಪುರ ಹಂಚಿಕಂದಿಲ್ಲ ಪ್ಲೇಟ್ ಕತ್ತಿ ಒಂದು ದೊಡ್ಡ ಕಪ್ಪೆಲ್ಲ ಕಾಣುತ್ತೆ ಒಂದು ನೀರುಡು ತೂಲೆ ಬೊಕ್ಕ ಹೆಂಗ್ ಕೊರ್ಲೆ ಪೀರ ವರದಿ ಹೆಂಗ ನೀರು ಕಾಣ ಗಂಟೆ 12 ರ್ಯಾಂಡ್ ತಾರೆ ಪಿರೆ ಹೊಡತ್ತ ಇತ್ತೆ ಅತ್ತ ಒಂಜಿ ತಾರೆ ಪಿರೆವೆ ಮುಂಚು ಗೊತ್ತು ಪೊತ್ ಪೊಡತ್ತ ರೆಡ್ ಗ್ಯಾಸಲ್ಲಿ ಉಂದಿತ್ತು ಅದತ್ತೆ ಒಂಜಾಂಡವ ಕೊಂಚಾಂಡತ್ತ ನೆಕ್ಸ್ಟ್ ಸುಕ್ಕ ಮಲ್ಪುಗ ಅಮ್ಮ ಪಾಯಸ ಚೂರು ಅರಿಕಂತ ಕೊರ್ಪಾರ
ಅಂದ ಒಯ್ಕು ಚೂರು ಅರಿ ಬಾರೋಡಪ್ಪ ಒಂಜಿ ಒಯ್ಕ್ ಪಡ್ಕೋತಾರ ಪರಿ ಕಿಂಜ ಚೂರತ್ತ ಚೂರು ಪತ್ತಲ್ಲಿ ಹಾಂ ಯೋ ಒಂದು ರಡ್ಡೆಗೆ ಸರಿ ಆಪಿನ ಅಂತಾರೆ ತೂಕ ಏತೆ ಕಾಪುಣ ಅವು ಇಜ್ಜಿನ ಯಾವ್ದು ಮಾತ್ರ ಮಿಕ್ಸಿಗೆ ಅಂತಾರ ರಡ್ಡೆಗೆ ಸರಿ ಆಪ ಪಾಯಸ ಕೊಡ್ಚ ಪಾಯಸ ಐಟೆ ಯಾವ ಅಂತ ಅರ್ಧ ಗಡಿ ಉಂಡವು ಇದು ನೆಕ್ಸ್ಟ್ ಏನ ದಿಪ್ಪಿನಿ ಪಾಯಸ ದಿಕ್ಕನಂದತ್ತ ಅವು ಬೇಯೋಡತ್ತ ಒಂದು ರಡ್ಡು ಬಗ್ಗೆ ಅರಿತ ನಾನು 3 ಉಂಡತ್ತ ಅದಮಟ ಒಂದು ಪಾಯಸ ಫಸ್ಟ್ ಟೈಮ್ ಅಂದ ತೊಂದ್ರೆ ಬಂತು ಪಾಯಸದ ಇದಕ್ಕೆ ಮಲ್ಲದೆ ನಮ್ಮ ನೀ ಉಪ್ಪುದಲ್ಲ ಚೂರು ಹಾಂ ಸತ್ತಾಯ್ತು ಹಾಂ ಅವಳದಿಲ್ಲ ಪಿದಾಡಿ ಜಾಗ ಇದ್ದಿಲ್ಲ
ಒಂದು ಮಿಕ್ಸಿ ಒಂಚೂರು ಗೆತ್ತಿ ಪರ ಮಿಕ್ಸಿ ಆಂಡ್ ಗೆತ್ತಿಲ್ಲ ಚೂರು ಪಾಯಸ ಅವಡತ್ತ ಪಾಯಸ ಒಂದು ಪೇರ್ ಮಾಹಿತಿ ಅಬ್ಬ ಕಾಯ್ಕ ಒಗ್ಗರಣೆ ಕೊರಡತ್ತ ಅಮ್ಮ ಲವಂಗ ಉಂಡು ಬರ್ಚಾ ಗಂಟೆ ತಂದ್ಯಾ ಒಂಜಿ ಪಲ್ಯ ಉಂಡತ್ತ ಬೆಲ್ಲದ ಒಂಜಿ ಇಡಿಪಾಡಿಯ ಅವೇ ತೀಪೆ ನಾಡ ಒಂಜಿ ಉನ್ನ ಉಂಡು ಬೆಯ್ಯೋಡು ಒಂಜಿ ಅರ್ಧ ಪೌಡ ಕೂಡ ಬೆಲ್ಲ ಪಾಯಸ ಒಗ್ಗರಣೆ ಕೊರಡತ್ತ ಮಲ್ ಮಲ್ ಬ್ಯಾಂಡ್ ಪೂರ ಒಗ್ಗರಣೆ ಪಾರ್ದನೆ ಹಿಡ್ಕೊತ್ಕಾತ ಸತ್ಯ ಹೇಳ್ತೀಯ ಓ ಬುಚ್ಚಿ ಕಣಲೆ ಕಣಲೆ ಕೆಂಪು ನೀನ ಪಾಯಸ ದಪ್ಪ ಪಡೆ ಅಂಚ ಇನ್ನು ಸಮಾಂಡ ತುಲಿಗಲಿ ಸಮಾಂಡ ಕೆಂಪುಂಚಿ ದಿಲೆ ದಿಲೆ ಅಂಚ ತಪ್ಪ ಇಂಚತೆಯ ಉಪ್ಪಾಡ್ಬಾರ್ದು ಅಂಚ ಅಂಚೆನೆ ತುಕ ಇಂಚ ಕೈ ಮುಗಿಲೆ ಅಯ್ಯೋ ಗೊತ್ತಿಜ್ಜಿ ಕುಂಪಿನ ಸ್ವೀಕಾರ ಮಾಡ್ಕೊಂಡಿಲ್ಲ ಇನ್ನೇಂಕ ನಾನೆಲ್ಲ ಕುಂದಿನ ಅಂಚಾರು ಪೊರ್ಲುಡೆ ನೀವು ಮನಸ್ಸು ಮಲ್ಪುಗ ಹಾಂ ಬೇಲೆ ಜಿನಿಸ ಹಸಿ ಬುಡ್ರಾಸ ಅಂಜಿ ಸತ್ಯ ಉಂಪಿನಿಗುಲು ಸಾಪರಿದ್ದೇನೆ ಇಂಪಿಲ್ಲ